ಒಂದು ಫಸ್ಟ್ ಟೈಮ್ ಜಪಾನ್ ಬತ್ತಿ ಬೊಕ್ಕ ಸೀರೆ ಪಾಡೊಂದುಪ್ಪುನು ಮಂಚೆನೆ ಅಕಲೆ ಸೀರೆದ ಬಗ್ಗೆ ದಾಲ ಐಡಿಯಾ ಇಜ್ಜಿ ಬರ್ಕ ನಿಕಲೆಗ್ಲ ತೋಜಾವೆ ಎಂಚ ಉಂಡು ಮುಲ್ತ ಇಂಡಿಯನ್ ಸ್ಟೋರ್ ಅಂದು ತಾರೆದ ಮರನೇ ಇಜ್ಜಿ ಅಂಚಾದ ತಾರೆ ತುಯರೆ ದಿಕ್ಕುನ್ ಮಸ್ತ್ ಅಪರೂಪ. ಜಪಾನ್ ಇಂಡಿಯಾಗೆ ಇಂಡಿಯಾ ಅಂದ್ ಪನ್ಪುಜೆರಿ ಇಂಡೋ ಪನ್ಪಿನ್. ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ನಿಕುಲು ಏನೊಂದು ಉಪ್ಪರಿ ಅಂದಾನೆ ನಿಮ್ಮಲ್ಲಿ ಸೀರೆ ಪಾಡ್ದೀನಿ ಬಂದು ಇಂಕೊಂಚ ಆಸೆ ಇತ್ತುಂಡು ಜಪಾನ್ಗೆ ಬತ್ತಿ ಬೊಕ್ಕ ಮುಲ್ಪ ಸೀರೆ ಪಾಡೋಡು ಮುಲ್ತ ಜನಕಲ್ನ ರಿಯಾಕ್ಷನ್ ಎಂಚ ಒಪ್ಪುಂಡು ತೂವೋಡು ಬಂದು ಇತ್ತೆ ನಮ್ಮಲ್ಪ ಪೂರ ಸಾರಿ ಪಾಡ್ದು ರೋಡು ನಡತುಂಡು ಅವು ಮಸ್ತ್ ಕಾಮನ್ ಆತ ನಮಕ್. ಬಟ್ ಮೊಕಲೆ ಗಂಚತ್ ಮೊಕಲೆ ಸೀರೆ ಪಂಡ ದಾದಂದೆ ಗೊತ್ತುಪ್ಪುಜಿ ಕೆಲವೆರೆಗೆ ಐಡಿಯಾ ಒಪ್ಪುಂಡು ಇಂಡಿಯನ್ ಡ್ರೆಸ್ ಅಂದು. ಇತ್ತೆ ನಮಕೆಂಚ ನಮ್ಮ ಊರುಡು ಏರಂಡಲ ಜಾಪನೀಸ್ ಪೀಪಲ್ ಕಿಮೊನೊ ಪಾಡೊಂದು ನಡತೆಡ ನಮ್ಮ ಎಂಚ ಅಕಲೇನು ಪಿಳಿ ಪಿಳಿ ತೂಪಾತ ಮುಲ್ಲ ಸೇಮ್ ಅಂಚೆನೆ ಅಕಲೆ ಸೀರೆದ ಬಗ್ಗೆ ದಾಲ ಐಡಿಯಾ ಇಜ್ಜಿ. ಸೊ ಅಂಚ ಅದು ತೂಕ ಯಾನಿ ಒಂಜಿ ದಿನ ಒಂದು ಫಸ್ಟ್ ಟೈಮ್ ಜಪಾನ್ ಬತ್ತಿ ಬೊಕ್ಕ ಸೀರೆ ಪಾಡೊಂದು ಪೋನು ಎಂಕೆಂಚ ಅವನುಂಡು ಪಂಡ ಫಸ್ಟ್ ಟೈಮ್ ಸೀರೆ ಪಾಡೊಂದು ಪೋನಾಗ ಒಂಜಿ ಉಂದುಪ್ಪುಂಡತ ಅಂಚ ಫೀಲ್ ಆವನುಂಡು. ಬಟ್ ಯಾ ತೂಕ ಯಾನ್ಲ ಎಕ್ಸೈಟೆಡ್ ಆದಿರ್ಲೆ ಎಂಚ ಉಪ್ಪುಂಡು ಮುಲ್ತ ಜನಕಲ್ನ ರಿಯಾಕ್ಷನ್ ಪಂದು ತೂಕ ಎಸ್ ಪೊಯ್ ಎಂಕುಲಿತ್ತೆ ಎಂಕುಲು ಉಪ್ಪುನನೆ ಸಿಟಿ ಯೋಕೋಹಾಮಾಗ್ ಪೋವೊಂದುಲ್ಲ ಎಂಕಲೆಗೊಂತ ಇಂಡಿಯನ್ ಸ್ಟೋರ್ಗ್ಲ ಪೋಯರ್ ಇತ್ತುಂಡು. ಸೊ ಅಂಚ ಅದು ಅಡೆಗ್ಲ ಪೋನ್ ಬರ್ಕ ಅಂದು ಯಾನಂತೂ ಇಲ್ಲಡು ಪಿದಾಡ್ನಾಗ ಫುಲ್ ಜೋಶುಡೆ ಪಿದಾಡ್ದೆ ಸೀರೆ ಪಾಡೊಂದು ಪೋಪಿನಿ ಅಂದು. ಬಟ್ ಏಪ ಇಲ್ಲಾರ್ದು ಪಿದೈ ಬತ್ತೇತ ಅಪಗ ಜನಕುಲು ಸೀರೆ ಪಾಡ್ದಿನ ಆಶ್ಚರ್ಯ ಇಂಚ ಪಿಳಿ ಪಿಳಿ ತೂನಾಗ ಒಂಥರ ಶಯ್ಯ ಒಂದಿತ್ತುಂಡು. ಒಂದುವೇ ಎಂಕುಲು ಉಪ್ಪುನ ಸಿಟಿ ಯೋಕೋಹಾಮಾ ಸಿಟಿ. ಈ ಸಿಟಿ ಟೆಂಚ ಪಂಡ ಐತೆ ನಾರ್ಮಲ್ ಆದ್ ಬಸ್ ಕಾರ್ ಟ್ರೈನ್ ಪೂರ ತಿರ್ಗುಂಡತ ಅಂಚೆನೆ ಕೇಬಲ್ ಕಾರ್ಲ ಪೋವೊಂದು ಉಪ್ಪುಂಡು. ನಮಕ್ ಒಂಜಿ ಎಂಡ್ರದ್ದು ನನೊಂಜಿ ಎಂಡ್ಗ್ ಪೋಡಾಂಡ ನಮ್ಮ ಇಂಚ ಈ ಕೇಬಲ್ ಕಾರನ್ನು ಯೂಸ್ ಮಲ್ಪೊಲಿ. ಉಂದೆಕ್ ಟೈಮಿಂಗ್ಸ್ಲ ಉಂಡು ಕಾಂಡೆರ್ದು ರಾತ್ರಿ ಮುಟ್ಟ ಒಂದು ಚಾಲು ಉಪ್ಪುಂಡು. ಅಂಚನೆ ಒಂಜಿ ಎಂಡ್ರದ್ದು ನನೊಂಜಿ ಎಂಡ್ಗ್ ಒನ್ ವೇಗ್ 1000 yen ಉಂಡು ಪಂಡ ಇಂಡಿಯನ್ ರುಪೀಸ್ಡು ಒಂಜಿ 600 rupees ಆಪುಂಡು. ಯಾನು ಎಕಡೆ ಪಂಡೇತ ಇಲ್ಲರ್ದು ಪಿದಾಡ್ನಾಗ ಒಂಜವು ಸ್ಟಾರ್ಟಿಂಗ್ ಫೀಲ್ ಎಂಚ ಇತ್ತಂಡು ಅವು ಕಂಪ್ಲೀಟ್ ಚೇಂಜ್ ಆಂಡೆನ್ನ ಯಾನು ಅಡ್ಜಸ್ಟ್ ಆಯೆ. ಈ ಒಂಜಿ ಈತ್ ಮಲ್ಲ ಸಿಟಿ ತೌಲ ಸೀರೆ ಪಾಡೊಂದು ತಿರ್ಗರೆ ಮಸ್ತ್ ಖುಷಿ ಆವೊಂದಿತ್ತಂಡು ಇಂಕ್. ಎಂಕುಲಿತ್ತೆ ಮೂಲಿ ಯೋಕೋಹಾಮಾಡ್ ಒಂಜಿ ಫೇಮಸ್ ರೆಡ್ ಬ್ರಿಕ್ ಹೌಸ್ ಅಂದುಂಡು ಅಡೆಗ್ ಬತ್ತ ಮೂಲಿನಿ ಸಾಕೆ ಪಾರ್ಟಿ ಆವೊಂದುಂಡು. ಸಾಕೆ ಪಂಡ ಮುಲ್ಪದ ಜಪಾನ್ದ ಆಲ್ಕೋಹಾಲ್ ಅವು. ಸೊ ಅಂಚಾದ ಐತ ಪಾರ್ಟಿ ಏನೋ ಆವೊಂದುಂಡು. ಇತ್ತೆ ಮೂಲ್ ನಿಕುಲು ತೂವೊಂದುಲ್ಲರತ ಒಂದು ರೆಡ್ ಬ್ರಿಕ್ ಹೌಸ್ ಪಂದು ಒಂದು ಯೋಕೋಹಾಮಾದ ಮೋಸ್ಟ್ ಹ್ಯಾಪನಿಂಗ್ ಜಾಗ ಮುಲ್ಪ ಈವೆಂಟ್ಸ್ ಪೂರ ಅವೊಂದುಪ್ಪುಂಡು. ಒಂದು ಪಿದ ಹಿಡ್ದಿತ್ತೆ ತೂಯರೆ ಒಂಜಿ ಫೋರ್ಟ್ ಲಕ ತೋಜೊಂದುಂಡು. ಬಟ್ ಒಂದೇ ತೊಲೆ ಸುಮಾರಾತ್ ರೆಸ್ಟೋರೆಂಟ್ಸ್ ಅಂಚನೆ ಒಂದು ಶಾಪಿಂಗ್ ಜಾಗ. ಈ ಜಾಗಗ ವೀಕೆಂಡ್ ಇಡೊಂತೆ ಜಾಸ್ತಿ ಜನ ಬರ್ಪೇರು ದಾಯ ಪಂಡ ಮೂಲ ಈವೆಂಟ್ಸ್ ಪೂರ ಅವೊಂದು ಉಪ್ಪುಂಡು. ಅಂಚಾದ್ ಎಂಕಂತೂ ಮಸ್ತ್ ಖುಷಿ ಆಂಡಿ ಯಾನಿನಿ ಸೀರೆ ಪಾಡೊಂದು ಬೈದಿನ ಎಂಕ ಮಸ್ತ್ ರಿಯಾಕ್ಷನ್ ಪೂರ ಕ್ಯಾಪ್ಚರ್ ಮಲ್ಪರ ಆಯ್ಜಿ ಕೆಲವೊಂಜಿ ಪೂರ. ಬಟ್ ಯಾನು ಕೆಲವೊಂಜಿ ಶಾರ್ಟ್ಸ್ ಎನ್ನ ಪಾಡ್ದುಪ್ಪೆ ನಿಕುಲ್ ಚೆಕ್ ಮಲ್ಪೊಲಿ. ಅಂಚನೆ ಒಂಜಿ 2 ಜನ ಎಡ್ಡೆ ಕಮೆಂಟ್ಲ ಮಲ್ತೇರು ಕವಾಯಿ ಅಂದ್. ಕವಾಯಿ ಪಂಡ ಮುಲ್ಪ ಪ್ರಿಟಿ ಕ್ಯೂಟ್ ಪಂದರ್ಥ. ಸೊ ಅಂಚಾದ್ ಮಸ್ತ್ ಖುಷಿ ಆಂಡ್ ಇಂಕ್ ಯಾನ್ ಆಕ್ಚುಲಿ ಪನೋಡಾಂಡ ಒಂಜೇ ಸೀರೆ ಪತೊಂದು ಬೈದಿನಿ ದಾಯ ಪಂಡ ಇಂಕೊಂಜಿ ಆಸೆ ಇತ್ತಂಡು ಜಪಾನ್ಡು ವರ ಸೀರೆ ಪಾಡೋಡು ಪಂದ್. ಫೈನಲಿ ಅವು ಆಸೆ ಇನಿ ಫುಲ್ಫಿಲ್ ಆಂಡೆನ್ನ. ಈ ಸಿಟಿ ತೂವೊಲಿ ರಾತ್ರೆಡ್ ನನಲ ಪೊರ್ಲು ತೋಜುಂಡು ಬಿಕಾಸ್ ಪೂರ ಕಡೆಲ ಲೈಟ್ಸ್ ಆನ್ ಮಲ್ತುಪ್ಪು ಇರತ್ತ ತೂಯರೆ ಖುಷಿ ಆಪುಂಡು. ಅಂಚನೆ ಈ ಬೋಟ್ ತೂವೊಲಿ ಒಂದು ಇಡೀ ದಿನ ತಿರ್ಗೊಂದೇ ಉಪ್ಪುಂಡು. ರಾತ್ರಿ ಇಡ್ತೋಲೆ ನನ್ನೆಲ್ಲ ಏತ್ ಶೋಕ್ ತೋಜುಂಡು ಒಂದು ದಾದ ಪಂಡ ರೆಸ್ಟೋರೆಂಟ್ ಒಂದು. ಸೊ ಆ ಬೋಟ್ ಮೂವ್ ಅವೊಂದು ಉಪ್ಪುಂಡು ನಮ್ಮ ಈ ತೌಲ ಇಡುಕುಲು ಒಂದು ತಿನ್ರೆ ಅಂಚ.
ಎಸ್ ಎಂಕುಲಿತ್ತೆ ಇಂಡಿಯನ್ ಸ್ಟೋರ್ ಪೋಂದುಲ್ಲ ಮೂಲಿ ಒಕಹೊಮಡ್ ಒಂಜಿ ಎಲ್ಲಿ ಇಂಡಿಯನ್ ಸ್ಟೋರ್ ಉಂಡಂದು ಗೊತ್ತಾಂಡು. ಆ್ಯಕ್ಚುಲಿ ಟೋಕಿಯೋಡು ಪೂರ ಮಲ್ಲ ಮಲ್ಲ ಇಂಡಿಯನ್ ಸ್ಟೋರ್ಸ್ ಉಂಡು. ಅವಳು ನನಲ ಜಾಸ್ತಿ ಐಟಮ್ಸ್ ಪೂರ ಉಪ್ಪುಂಡು. ಬಟ್ ಒಂದು ಅವ್ವ ಒಂಜಿ ಎಲ್ಲಿಯಾಗೆ ಸೊ ತೂನ್ ಬರ್ಕನ್ ನಿಕಲೆಗ್ಲ ತೋಜಾವೆ ಎಂಚ ಉಂಡು ಮುಲ್ತ ಇಂಡಿಯನ್ ಸ್ಟೋರ್ ಅಂದು. ಬಟ್ ಪ್ರೈಸಸ್ ಮಾತ್ರ ಮಸ್ತ್ ಕಾಸ್ಟ್ಲಿ ಉಪ್ಪುಂಡು ಮುಲ್ತ. ದಾಯಪಂಡ ನಮಕ್ ದಾದ ಮಸಾಲ ಐಟಮ್ ಅದು ಉಪ್ಪು ನಮ್ಮ ಇಂಡಿಯಾಡ್ ಯೂಸ್ ಮಲ್ಪುನ ಸ್ಪೈಸಸ್ ಪೂರ ಬೋಡಾಂಡ ನಮಕ್ ಜಾಸ್ತಿ ಅದು ಇಂಡಿಯನ್ ಸ್ಟೋರ್ಡೆ ತಿಕ್ಕುನು. ಅಂಚ ಅದು ಮುಕುಲ್ ದೀನ ಪ್ರೈಸ್ಗ್ ನಮ್ಮ ಕನ್ನಡ ಹಾಪುಂಡು ತೂಕ ತೂಲೆ ಬತ್ತ ನಮ್ಮ ಮೂಲೊಂಜಿ ಸೈಡ್ ಎಲ್ಲಿಯ ಶಾಪ್ ತೋಜೊಂದುಂಡತೆ ಇಂಡೋ ಬಜಾರ್ ಅಂದ್ ಒಂದುವೆ ಇಂಡಿಯನ್ ಸ್ಟೋರ್. ಆ್ಯಕ್ಚುಲಿ ಜಪಾನ್ಡ್ ಇಂಡಿಯಾ ಅಂದ್ ಲೆಪ್ಪುಜೆರ್ ಇಂಡೋ ಅಂದ್ ಪನ್ಪಿನಿ. ಸೊ ಅಂಚ ಅದು ಶಾಪ್ದ ಪುದರ್ಲ ಇಂಡೋ ಬಜಾರ್ ಅಂದಿತ್ತೇರು. ಮುಲ್ಪ ಎಂಚ ಪಂಡ ಈ ರೀತಿಯಲ್ಲಿ ಎಲ್ಲಿಯ ಪ್ಯಾಕೆಟ್ ದೀದುಪ್ಪೇರು. ಒಂದು ನಮ್ಮ ಅರಿಶಿನ ಪೊಡಿ, ಜೀರಿಗೆ ಪೊಡಿ, ಮುಂಚಿದ ಪೊಡಿ ಪೂರ ಇಂಚ ದೀದುಪ್ಪೇರು. ಮೂಲು ನಮಕ್ ಕಾಯಿ ಮುಂಚಿ ಬೋಡಾಂಡ ಐತೆ ನಮ್ಮ ಇಂಚ ಊರುಡು 5 ರೂಪಾಯಿಗೆ 10 ರೂಪಾಯಿಗೆ ಪೂರ ದೆತೊನು ಮತ್ತ ಅಂಚ ತಿಕ್ಕುಜಿ ಮೂಲು ಫ್ರೋಸನ್ ಮಾತ್ರ ತಿಕ್ಕುನು. ಸೊ ನಮಕ್ ಬೋಡಾಂಡ ಇಂಚನೆ ದೆತೊನೋಡು. ಒಂದು ಪೂರಲ ಮಸಾಲ ಪೌಡರ್ ಲೈಕ್ ಫಿಶ್ ಕರಿ ಮಸಾಲ, ಚಿಕನ್ ಮಸಾಲ ಅಂಚಿನ ಪೂರ ಎಂಕ್ ಮೂಲ್ ದಾದ ಆತೊಂಜಿ ಇಷ್ಟ ಆಯ್ಜಿ ಪಂಡ ಮೂಲು ಒಯ್ತಲ ಪ್ರೈಸ್ ಮೆನ್ಷನ್ ಮಲ್ತಿತ್ತುಜೆರು. ಸುಮಾರು ಆತೆತ್ತ ಪೊಕ್ಕಡೆ ಆರ್ ಬಾಯ್ಡೆ ಪನೊಂದಿತ್ತೀನಿ 400 500 600 ಅಂದು. ಬಟ್ ದಾದ ಮಲ್ಪರ್ಲ ಆಪುಜಿ ಬಿಕಾಸ್ ಒಂದು ಪೂರ ನಮಕ್ ಮೂಲು ಜಪಾನ್ಡ್ ಬೇತೆ ಒಲ್ಪಲ ತಿಕ್ಕುಜಿ ಇಂಡಿಯನ್ ಸ್ಟೋರಿಗೆ ಪೋಡು. ಸೊ ಇನಿ ಎಂಕುಲು ಆಲ್ರೆಡಿ ಬೈದಾತ. ಸೊ ಅಂಚ ಅದು ದಾದ ಪೂರ ಮೇಯ್ನ್ ಇತ್ತೆ ಖಾಲಿ ಆತುಂಡು ಅವೇನ್ ದೆತೊನೊಡೆ ಆಂಡ್ ಅಂಚನೆ ಮುಲ್ಪ ಅರಿಪುರ ದೀತೆರು. ನಮ್ಮ ಬಾಸ್ಮತಿ ರೈಸ್ ಅಂಚನೆ ದೋಸೆದ ಅರಿಪುರ ಮೂಲ್ ತಿಕ್ಕುಂಡು ನಮಕ್. ಮೂಲು ನನೊಂಜಿದಾದ ಪಂಡ ನಮ್ಮ ಕೊಕೊನಟ್ ಆಯಿಲ್ಗ್ ಮಸ್ತ್ ಕಾಸ್ಟ್ಲಿ ಮೂಲು 500 ml 800 N ಪಂಡ 450 ರೂಪೀಸ್ ಆಪುಂಡು. 450 ಅಂದಕ್ಕೆ ಎಂದು ಶಾಕ್ ಆವಚ್ಚಿ ಬಿಕಾಸ್ ಇಂಡಿಯನ್ ಸ್ಟೋರ್ ಆಯ್ನ ಹಿಡ್ದು ಒಂತೆ ಕಮ್ಮಿಗೆ ತಿಕ್ಕೊಂದುಂಡು. ಬೇತೆ ಜಪಾನ್ದ ಅಂಗಡಿಗೆ ಪೋಂಡ ನನಲ ಕಾಸ್ಟ್ಲಿ ಉಂಡು. ದಾಯಪಂಡ ಮೂಲ್ ತಾರದ ಮರನೇ ಇಜ್ಜಿ ತಾರಾಯಿ ಮಸ್ತ್ ಅಪರೂಪ ತುಯರ ತಿಕ್ಕುನು ಮೂಲಿತ್ತಂಡು ತುಲೆ. ಬಟ್ ಒಂಜಿ ತಾರಾಯಿಗ್ 700 N ಅಂಚಪುರ ಉಂಡು. 700 N ಕೊರ್ದು ತಾರಾಯಿದೆ ತೊಂದ್ರೆ ಮಸ್ತ್ ಬೇಜಾರಾಪುಂಡು. ಸೊ ಎಂಕುಲು ಇಂಚಿನ ತುರಿದಿನ ಉಪ್ಪುಂಡು ಅವೇನೇ ಇದೆ ತೊಂದು ಫ್ರಿಜ್ ದೀಪಿನಿ ಒಯ್ಕ್ ಬೋಡಾನಾಗ ಉನೋನೆ ಪಾಡುನು. ಒಂದು ನಮ್ಮ ಇಂಡಿಯಾಡ್ ತಿಕ್ಕುನ ಗುಡ್ಡೆ ಬಿಸ್ಕೆಟ್ ಪಾರ್ಲೇಜಿ ಪುರ ಉಂಡತೆ ಅವಲ ಮೂಲ್ ತಿಕ್ಕುಂಡು. ಬಟ್ ಮಸ್ತ್ ಕಾಸ್ಟ್ಲಿ ಉಂದೇತ್ 20 ರೂಪಾಯಿದ ಪ್ಯಾಕೆಟ್ ಅದಾನ 100 ರೂಪಾಯಿಗೆ ಪುರ ಮಾರುವೇರು ಮುಲ್ಪ. ಒಂದು ತೂವಲಿ ಒಂಜಿ ಎಲ್ಲಿಯ ಸ್ಟೋರ್ ಆತೆ. ಬಟ್ ನಮಕ್ ದಾದ ಪೂರ ಬೋಡಾತ ಅವು ಈ ಅಂಗಡಿ ತಿಕ್ಕೊಂಡು. ಸೊ ನಮಕ್ ದಾದನೇ ಇಂಡಿಯನ್ ಐಟಮ್ಸ್ ಬೋಡಾಂಡ ನಮ್ಮ ಇಂಚಿನ ಇಂಡಿಯನ್ ಸ್ಟೋರ್ಗೂ ಬರೋಲಿ. ಪೂರ ಕಡೆಲೆ ಎಲ್ಲೆಲ್ಲಿಯದ ಇಂಚಿನ ಒಂದೊಂಜಿ ಇಂಡಿಯನ್ ಸ್ಟೋರ್ಸ್ ಉಪ್ಪುಂಡು. ಎಂಕುಲ್ ಮೂಲು ಕೆಲವೊಂಜಿ ದಾದ ಮೇನ್ ಬೋರ್ಡ್ ಅವೇನ್ ಮೂಲು ಪರ್ಚೇಸ್ ಮಲ್ತ. ಎಂಕ್ ಆತೊಂಜಿ ಕ್ಯಾಪ್ಚರ್ ಮಲ್ಪರೆ ಆಯ್ಜಿ. ನೆಕ್ಸ್ಟ್ ಟೈಮ್ ಎಂಕುಲು ಓವಾಂಡಲ ಪ್ರಾಪರ್ ಒಂಜಿ ಮಲ್ಲ ಇಂಡಿಯನ್ ಸ್ಟೋರ್ ಪೋಯಿನಪಗ ಯಾನ್ ನಿಕಲೆಗ್ ತೋಚ್ಪಾವೆ ಏನೇನೋ ಉಂಡು ಏತೇತ್ ಪ್ರೈಸ್ಗ್ ಉಂಡು ಪಂದ್. ಎಸ್ ಗೈಸ್ ಯಾನ್ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಲ್ತಂದುಲ್ಲೆ. ಒಂದೊಂಜಿ ಎಲ್ಲಿಯ ವ್ಲಾಗ್ ಎಂಕಲ್ ನಾತೆ ಪೊಕ್ಕಡೆ ಕ್ಯಾಶುವಲ್ ಆದ್ ಮಲ್ತೀನಿ. ಹೋಪ್ ನಿಕಲೆಗ್ ಪೂರ ಈ ವಿಡಿಯೋ ಇಷ್ಟ ಆತಂಡು ಪಂದೇನ್ವೆ. ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಲ್ಪ್ಲೆ. ಅಂಚನೆ ನನ್ನ ಚಾನಲ್ನ ಫಾಲೋ ಮಲ್ಪುನ ಮರೆಪೊಚ್ಚಿ. ನೆಕ್ಸ್ಟ್ ವ್ಲಾಗ್ ಅಡ್ತೆಕ್ಕಗ ಬಾಯ್ ಬಾಯ್.